ಸುಕ್ಕ ready and guys. Super ಬೈತಿಂಡು. ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲಿ. ಏನನ್ ಗೊತ್ತಾಂಡ ಇರೆಗ್? ಗೊತ್ತಾಂಡು. Tube light. Tube light ಹತ್ತು ಮಾರ್ರೆ, ಏನ ಮಲ್ಲೆ? ಬಾರದ ಬೊಂಬೆ. ಒಂದು ದುಂಬು ಪೂರ ಜಾಸ್ತಿ ಮಲ್ತೊಂದು ಇತ್ತೇರು. ಒಂದು ದುಂಬುದ ಕಾಲದ ರೆಸಿಪಿ. ಸುಕ್ಕಲ ಮಲ್ಪೊಲಿ, ಸಾರ್ಲ ಮಲ್ಪೊಲಿ, ಅವು ಇಷ್ಟ ಅಂಡ ಅವು ಮಲ್ಪೊಲಿ. ಒಂದು ಇನ್ನು ಯಾನ್ ಸುಕ್ಕ ಮಲ್ತೊಂದುಲ್ಲೆ. ಒಂದು ಇಂಕ ಮಸ್ತ್ ಇಷ್ಟ ಬೊಂಬೆ. ತಿಂದುಂಡ ಮಸ್ತ್ ಎಡ್ಡೆಗತ್ತ ಅಂಚ ಇತ್ತೆ ಪೂರ ಅವು ಕೆಲ ಜನ ಮಲ್ಪುಜರ. ಅವ್ರು ರಗಾಲ ಏನು ಗೊತ್ತ, ನಾವು ಒಂಥರ ನೂಲು ನೂಲು ಉಂಡತ್ತ, ಆಯ್ನ್ ಕ್ಲೀನ್ ಮನ್ಪರ ಮಸ್ತ್ ಪೊರ್ತಾಪುಂಡು. ಇತ್ತೆ ಏರ್ಲ ಮಲ್ಪುಜರೆ ಎಂಕಲ್. ಕೆಲದಾಕ ಮಲ್ಪೇರು ಕಜಿಪು, ಕೆಲದಾಕ ಮಲ್ಪುಜೇರು. ಎಂಕಲೆ ಪೂರ ಊರುದಾಗಲೆ ಒಂದು ಪೂರ ಮಸ್ತ್ ಇಷ್ಟತೆ. ಬೊಂಬೆ ಸುಕ್ಕ. ಆ ಬೊಂಬೆ ಸುಕ್ಕ ಮಸ್ತ್ ಇಷ್ಟ ಎಂಕ್. ತ್ರಿಂಚ ಒಂಜಿ ನೀರು ದಿಯೊಂದೆ, ಅಲ್ಲಿ ನೀರು ದಿಯೊಂದೆ. ಅವು ಕಟ್ ಮಲ್ತ ತಕ್ಷಣ ಪಾಡೋಡತ್ತ ಐಕ್ ನೀರ್ಗ್. ಇಲ್ಲೊಂಜಿ ಬಟ್ಟಾಲ್ಡ್ ಬೊಂಬೆ ದಿಯೊಂದೆ, ಪೂರ ಕ್ಲೀನ್ ಮಲ್ತ್ ದಿಯೊಂದೆ. ಕೆಲ್ಲೆಟ್ ಜಾಸ್ತಿ ನೂಲು ಇಪ್ಪುಂಡು, ಕೆಲ್ಲೆಟ್ ಆತ ನೂಲು ಇಪ್ಪುಜಿ. ತುಲೆ, ಇಂಚ ನೂಲು ಬರ್ಪುನತ, ಅಂಚ ಲಾಕ್ ಮಲ್ತು ನೋಡು. ತುಲೆ, ಇಜ್ಜಿ. ಎಂಚ ಲಾಕ್ ಮಾಡ್ತೀನಿ? ಇಂಚ ಕೈಟ್ ಕೈಟ್ಲ ಆಪುಂಡು. ಒಂಜಿ ಕೋಲ್ ಬತ್ತುಂಡಲ ಆಪುಂಡು. ತುಲೆ, ಲಾಕ್ ಮಲ್ತು ಇಂಚಲಿ ಲಾಕ್ ಮಲ್ತು ನೋಡು. ತುಲೆ, ಉಂಡ ತುಲೆ ಕೈಟ್ ಉಂಡತ. ಕೈತ ಬೊಕ್ಕ ದೆತ್ತದು, ಇಂಚ ದೆತ್ತದು. ತುಲೆ, ಕೈತ ಪೋಂಡು. ಕುಡ ಒಂಜಿ ಕಟ್ ಮಲ್ಪುನಗ ತುಲೆ ಕುಡ ಬರ್ಪುನತ. ಹಾಂ, ಕುಡ ಇತ್ತೆ ಕೂಡ ಒಂಜಿ ಲಾಕ್ ಮಲ್ತು ನೋಡು. ಕುಡ ಇನ್ಸೈಡ್ ಇಪ್ಪುನತ. ಒಂದೆಲ್ಲ ಇಂಚ ಫುಲ್ ಕೈಟ್ ಇಂಚ ಲಾಕ್ ಮಲ್ತು ನೋಡು. ತುಲೆ, ಅಪ್ಪ ಇಪ್ಪುಜಿ. ನಿಕ್ಲೆಗ್ ಒಂಜಿ ಟಿಪ್ಸ್ ಎನ್ನ ಕಡೆ ಇರ್ದು. ಪಂಡ ಗೆಲ್ದಾಗ್ಲಿ ಗೊತ್ತಿಪ್ಪುದತ್ತ, ಅವು ಏತ್ ಕ್ಲೀನ್ ಮಲ್ತಿನಲ್ಲ ಐಟ್ ಇಪ್ಪುಂಡು ನೂಲು ನೂಲು ಬತ್ತಿನವು. ಎನ್ನ ಮಗನ ಮೂಲಂಜ ಅನ್ಯಾಯ ಒಂದುಂಟು. I video ಮಲ್ಪುನಾಗ ಒಂಚೂರು ಕ್ಲೀನ್ ಪಾತ್ರೆಗೆ ಏನು ತುಲೆ. ಸುಕ್ಕ ಇತೇ ಕಿನ್ನೆ ಕಟ್ ಮಲ್ಪ ನೆಡ್ದು ಮಲ್ಲ ಕಟ್ ಮಲ್ಪರೆ ಅಲ್ಲಿ. ತುಲೆ, ಇಂಚ ಲಾಕ್ ಮಲ್ತು ನೋಡು. ತುಲೆ, ಇಂಚ ಅಂದ್ರೆ ಅಪ್ಪಾಗ ಇಜ್ಜಿನ್ಲಿ. ಎನ್ನ ಕೈಟ್ ಉಂಡು ಮೂಲು ನೂಲು. ಒಂದೊಂಜಿ ಭಯಂಕರ ದಯಪಲ್ನೆಗೆ ನೆಟ್ಟೊಂಜಿ ನೂಲು ನೂಲು ಬತ್ತಿನ ರೀತಿಯದ. ಕಾಯಿಲ ಕಜಿಪುಗಾಪುಂಡು, ಪರ್ಂದುಂಡ ತಿನಾರ ಆಪುಂಡು, ಕೂಡ ಬಂಬೆಲ ಕಜಿಪುಗಾಪುಂಡು. ಏತ ಪ್ರಯೋಜನ ಉಂಡು ಬಂ ಬಾರೆರ್ದು. ಬೊಕ್ಕ ನೆತ್ತ ಒಂಜಿ ಜ್ಯೂಸ್ ತೆಪ್ಪೇರು ಇರೆ, ಗೊತ್ತುಂಡ? ಗೊತ್ತುಂಡು, ಗೊತ್ತುಂಡು. ಅವುಲ ಬಾರೆ. ತುಲ, ಒಂಜಿ ಬಾರೆಡ್ ಏತ್ ಪ್ರಯೋಜನ ಉಂಡು ನಮಕ್. ಕೂಡ ಪೂಂಬೆಡ್ಲ ಪ್ರಯೋಜನ ಉಂಡು. ಪೂಂಬೆ ಸುಕ್ಕ ಮಲ್ಪೊಲಿ, ಪೂಂಬೆ ಸಟ್ಟಂಬಡೆ ಮಲ್ಪೊಲಿ. ಚೂರು ಫಾಸ್ಟ್ ಅನ್ನಾಗ ಚೂರು ಮಿಸ್ ಆಪುಂಡಿಯಾ ಇರಲಕ್ಕನಿ. ಆಯ್ಕೆ ಕಿನ್ನೆ ಕಿನ್ನೆ ಕಟ್ ಮಾಡ್ತಾವ ನೋಡು. ಮಸ್ತ್ ಈಸಿ ಉಂಡು, ಬಂಗೆಚ್ಚಿ. ಒಂಜಿ ಕೈಟ್ ಕಟ್ ಮಲ್ತಾನೆ, ಒಂಜಿ ಕೈಟ್ ಒಂಜಿ ನೂಲು ಸುಂದೊಣ್ಣ. ಅವ ಅಂಚ ಆಪುಜಿ ಬಾಬಾ, ಒರಾನೆ ಆಪುಜಿ ಎಂಚ? ಹಾಂ, ಪಾಯಸ ತುಂದು ಪಾಯಸ ಮಲ್ಪರ ಆಪುಜಿ ಬಾಬಾ. ಹ್ಞೂ, ಪಾಯಸ ಮಲ್ಪರ ಆಪುಜಿ. ಬನ್ಸ್ ಮಲ್ಪೊಲಿ, ಬರದರ್ನದ ಗೋಲಿ ಬಜ ಮಲ್ಪೊಲಿ. ಏತು ಪ್ರಯೋಜನ ಉಂಡು ಬಾಬಾ. ಹಾಂ, ಇದೇ ಪನ್ಪುನು. ಹ್ಞೂ ಹ್ಞೂ, ಬಂಬೆ ಬಾಬಾ. ಹ್ಞೂ, ಒಂದು ತುಳುನಾಡದ ಹಳೆ ರೆಸಿಪಿ ಒಂದೊಂಜಿ. ತುಳುನಾಡದ ಓಲ್ಡ್ ರೆಸಿಪಿ ಇತ್ತೆ ಮಲ್ಪುಜಾರತ ಕಡಿಮೆ. ಇತ್ತೆ ಕಡಿಮೆ ಬಣ್ಣ. ಮಸ್ತ್ ಅಜ್ಜಿ ಪುರಿಪ್, ಅಜ್ಜಿ ಅಜ್ಜಿಯರ ಪುರಿಪ್ನಾಗ ಮಸ್ತ್ ಮಸ್ತ್ ಇಷ್ಟ ಆತಿ. ಒಂದು ಬೊಂಬೆ ಅಜ್ಜ, ಬೊಂಬೆ ಅಜ್ಜ. ಕಣಿಲೆ, ಓಯ್, ಕಣಿಲೆ ಪುರ ಜಾಸ್ತಿ ಆತಿ ದುಂಬು. ಏನು ನರೆ ಅಪುರಿತಿ ಏರ್ ಮಲ್ಪೇರು ಕಜಿಪು ಇಂತ ಮಸ್ತ್ ಬಂಗಾಲ ಉಂಡತಿ. ಪೂರ ನಾಡೊಂದು ಪೂರ ಪೋಪುಜೇರು. ಒಂದು ಇಲ್ಲಡಿತ್ತಿನಕ್ಲೆ ಕೆಲದಾಕ್ಲೆ ಗೊತ್ತಿಪ್ಪುಜತಿ. ಒಂಚೂರು ಬಂಗಾಲ ಉಂಡು, ಪೂರ ನೂಲು ಪೂರ ಎತ್ತು ನೋಡತಿ. ಮಲ್ತದ ಬೆಯ್ಯರ್ದಿಯೆ ಉಪ್ಪಾಡ್ದು ಲಾಯ್ಕ್ ಬೆಯ್ಯಡು. ಇತ್ತೆ ಐಕ್ ಮಸಾಲ ಒಂಜಿ ರೆಡಿ ಮಲ್ಪುಗ ಸುಕ್ಕಗ್. ತುರೆ ಬೆಯ್ಯೋಂದುಂಡು, ಬೆಯ್ಯಡ್ ಗೈಸ್. ಪೂರ ದೆತ್ತೊಂದು ತೂಕ ಗೈಸ್. ಇಕ್ಲೆಗ್ ಮರತ್ ಪೋತಿನ ಬಂಬೆ ಸುಕ್ಕ ಯಾನ್ ನೆನಪು ಮಲ್ತೊಂದುಲ್ಲೆ ಗೈಸ್. ತುಲೆ, ಒಂದು ಚಮಚ ಉರ್ದು ತೊಂದೆ, ಅರ್ಧ ಚಮಚ ಜೀರಿಗೆ, ಒಂದು ಚಮಚ ಕೊತ್ತಂಬರಿ, ಕಾಲು ಚಮಚ ಮೆತ್ತೆ, ಒಂಜಿ ಅರ್ಧ ಚಮಚ ಜೀರಿಗೆ, ಅಂಚನೆ ಒಂತೆ ಬೇವುರೆ, ಅಂಚನೆ 10 ಮುಂಚಿ. ಒಂದು ಲಾಯ್ಕ್ ಎಣ್ಣೆಡ್ ಪೊತ್ತುದು ಮಿಕ್ಸ್ ಮಲ್ತ ನೋಡು. ಒಂಜಿ ಪೊಡಿ ಮಲ್ತ ನೋಡು. ನಮ್ಮ ಸುಕ್ಕಗ್ ಪೊಡಿ ಮಲ್ತಾರ ಮತ್ತೆ ಕೋರಿ ಸುಕ್ಕಗ್ ಅಂಚನೆ ಸೇಮ್ ಪೊಡಿ ಮಲ್ತೆಕ. ತಾರೆ ಪೆರೆದು, ಒಂಜಿ ಗಡ್ಡೆ ತಾರೆ ಪೆರೆದು ಐಲ ಫ್ರೈ ಮಲ್ತೆಕ. ಐಟ್ ಮಿಕ್ಸ್ ಒರ ಕೂಡ ಮಿಕ್ಸ್ಡ್ ಒರ ಬಂದ್ ಮಲ್ಪುನ ಆಫ್ ಮಲ್ಪುನ, ಬಂದ್ ಮಲ್ಪುನ ಆಫ್ ಮಲ್ಪುನ ಮಲ್ತಂಡಾಂಡ್. ಸೂಪರ್ ಉಂಡು ಗೈಸ್ ನಿಕ್ಲೋಡ ಟ್ರೈ ಮಲ್ಪ್ಲಿ ಮಲ್ಲ ಬನಲದ ತೊಲ್ಲಿ ಐಕ್ ಒಂದು ಎರಡು ಚಮಚ ಎಣ್ಣೆ ಪಾಡ್ಯ ಐದಕ್ಕೊಂಜಿ 10 ಮುಂಚಿ ಪಾಡ್ಯ ಫ್ರೈ ಮಲ್ತೊನುಗ ಶೋಕ್ ಮಲ್ತದು ಡೌಟ್ ಇತ್ತನೊಂಜಿ ಕಮೆಂಟ್ ಇಡ್ಗೆ ಗೈಸ್ ಶೋಕ್ ಮಲ್ತು ಫ್ರೈ ಮಲ್ತೊನುಗ ಟೈಮ್ ವೇಸ್ಟ್ ಮಲ್ತೊನು ಗೊತ್ತು ಒಂದು ಕಡೆ ಇಟ್ಟು ಬೆಯ್ಯೊಂದುಂಡು ಬೊಂಬೆ ಒಂಜಿ ಗಟ್ಟು ಫ್ರೈ ಮಲ್ತೊನುಗ ನಮಕ್ ರಬರ ಪಾವಡತ್ತೆ ಕಾಂಡ ಅಡಿಗೆ ಅಂಚೆಂಕ್ಲೆಗ್ ಬಾಲನೆ ತುಂಬ ಅಂಗನವಾಡಿಗ್ಲ ಪಾರ್ ಉಂಡು ಗೈಸ್ ಅಂಚ ಬೇಗ ಬೇಗ ಕಾಂಡೆನೇ ವಿಡಿಯೋ ಸ್ಟಾರ್ಟ್ ಮಲ್ದೆ ಅಂಚ ಐತೆ ಮನಿ ಒಂದು ಬೊಬ್ಬೆ ಉಳಂದಿಪ್ಪೆ ಪಂಡದ ಟಿವಿ ಟಿವಿ ಪಾರ್ದು ಕೊರ್ದು ಬತ್ತೆ ಇಲ್ಲಿ ಮಸಾಲೆ ಪಾಡೋಣ ಪೂರ ಶೋಕ್ ಮಲ್ತು ಫ್ರೈ ಮಲ್ತೊನುಗ ಕೆಂಪು ಕಲರ್ ಅವರು ಏರೆ ಬಂಬೆ ಪೂರ ಇಷ್ಟ ಬಂಬೆ ಸುಕ್ಕ ಇಷ್ಟ ಏರೆ ಪೂರ ಅಂದ ಕಮೆಂಟ್ ತೆರಿಪಲೆ ಅಂಚನೆ ಲೈಕ್ ಕೊರ್ಲೆ ನನ್ನ ಫಸ್ಟ್ ಟೈಮ್ ನನ್ನ ಚಾನಲ್ ವೀಡಿಯೋ ತೂಪರ್ನ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುನ ಮರಪೊಡ್ಚಿ ಏಪಲ ಪಟ ಪಟ ಒಂಜಿ ರಡ್ಡ್ ಲೈಕ್ ಕೊರ್ಪುನ ಮರಪೊಡ್ಚಿ ಫ್ರೈ ಮಲ್ತಾಂಡ್ ಮತ್ತು ಮಂಜಲ್ ಪಾಡ್ಗ ತೊಲೆ ಮಂಜಲ್ ಅರ್ಧ ಚಮಚೆ ಅಂಚನೆ ಒಂಜಿ ಗಡಿ ತಾರೆ ಇತ್ತೆ ಒಂದೇನು ಪೆರೆದು ಪೊತ್ತೊ ನೋಡು ಕೆಂಪು ಕಲರ್ ಪೊತ್ತಂದಕ್ಕ ಒಂದು ಫಸ್ಟ್ ಒಂದೇನು ಪೊಡಿ ಮಲ್ತ ನೋಡು ಮಸಾಲ ಒಂದೇನು ಪೊಡಿ ಮಲ್ತ್ ಬೊಕ್ಕ ಒಂದೇನು ಫ್ರೈ ಮಲ್ತಕ್ಕ ಐಕ್ ಪಾಡ್ದು ಹೊರ ಬಂದ್ ಮಲ್ಪನ ಆಪ್ ಮಲ್ಪನ ಬಂದ್ ಮಲ್ಪನ ಆಪ್ ಮಲ್ಪಂದೆ ಈತ್ ಮಲ್ಲ ಗಡಿ ಅದಂದೆ ಇಲ್ಲಿ ಗಡಿ ಬನೆಲ್ಲ ದಿಯೆ ಅಯ್ನು ಬನೆಲ್ಲ ದೆಕ್ಕೊಡ್ದು ಇಜ್ಜಿ ಒಂಜಿ ಗಡಿ ತಾರೆ ಬೇರೆದು ಐಕ್ ಒಂದು ಅರ್ಧ ಚಮಚ ಮಂಜಲ್ ಪಾಡ್ದು ಫ್ರೈ ಮಲ್ತೊನುಗ ಲಾಯ್ಕ್ ಮಲ್ತದು ಫ್ರೈ ಮಲ್ತೊನುಗ ಶೋಕ್ ಕೆಂಪು ಕಲರ್ ಬರಡು ಸ್ಟೋನ್ ಪೂರ ಎಡ್ಡೆ ಮಸ್ತ್ ಬಂಬೆದ ನೀರು ಬೊಕ ಬಂಬೆದ ಸುಕ್ಕೊಂಡತೆ ಮಸ್ತ್ ನಮನ ಎಡ್ಡೆ ಶೋಕ್ ಮಲ್ತ ಫ್ರೈ ಮಲ್ತೊನುಗ ಪನಾರ ಪೋಡ ಬಂಬೆದ ಮಸ್ತ್ ಉಂಡು ರೈಸ್ ಒಂಜಿ ವೀಡಿಯೋಡು ಪಂಡದ ಮುಗ್ಯಾಂದು ಆತುಂಡು ಒಂದರ ಬಂಬೆ ತಿಕ್ಕಂಡ ನಿಕ್ಲ ಟ್ರೈ ಮಲ್ಪಲಿ ಬೊಕ್ಕ ಬೊಕ್ಕುರಿಯಕ್ಲ ಶೇರ್ ಮಲ್ಪಲಿ ನಿಕ್ಲ ಫ್ರೆಂಡ್ಸ್ ಆಡ್ ಫ್ಯಾಮಿಲಿ ಆಡ್ ಶೋಕ್ ಮಲ್ತು ಫ್ರೈ ಮಲ್ತೊನುಗ ಮಸ್ತ್ ಬೊರ್ತು ಕಾಪವನ ಬುರ್ಚಿ ಆಂಡ್ ಬಂದ್ ಮಲ್ತೊಂದುಲ್ಲೆ ಗ್ಯಾಸ್ ಮಿಕ್ಸ್ ಮಲ್ತೊಂಬತ್ತೆ ಇತ್ತೆ ತಾರೆ ಪಾಡ್ದು ಚೂರು ಟೇಸ್ಟ್ ತಕ್ಕ ಪುಳಿ ನಿಕ್ಲೆಗ್ ಟೇಸ್ಟ್ ತಕ್ಕ ಪುಳಿ ದೆತ್ತೊನ್ಲೆ ಗೈಸ್ ಒಂದು ಮಿಕ್ಸ್ಡ್ ಪೊಡಿ ಮಲ್ತೊಂಬರ್ಕ ಒಂಜಿ ಮೂಜಿ ಸ್ಪೂನ್ ದಾತ್ ಎಣ್ಣೆ ಪಾಡಿಯೆ ತರದೆಣ್ಣೆ ಲಾಯ್ ಕಾಯಡು ಲಾಯ್ ಕಾಯದೊಕ್ಕ ಒಗ್ಗರಣೆ ಕೊರ್ಕ ತುಲೆ ಮೂಲು ಬಂಬೆದ ನೀರು ಪೂರ ದೆತ್ತದಿತ್ತೆ ರೆಡಿ ಮಲ್ತಿತ್ತೆ ನೀರು ಬೊರ್ಚಿ ನಮಕ್ ಲಾಯ್ಕ್ ಎಣ್ಣೆ ಕಾಯಡು ಬೆಳ್ಳುಳ್ಳಿ ಪಾಡಕ 4 ಕರೆಂಟ್ಲ ಪೋಣ್ ಗೈಸ್ ಅಂಚೆ ಚೂರು ಕ್ಲೀನ್ ಬರೋದು ಇಜ್ಜಂಡು ಕರೆಂಟ್ಲಿ ಇತ್ತೇನೆ ಕೈ ಕೊರಡ ನೀರುಳ್ಳಿ ಪಾಡಕ ಅರ್ಧ ಸುಟ್ಟು ಸೋಕ್ ಮಲ್ತು ಫ್ರೈ ಮಲ್ತೊಂದು ಅದಕ್ಕೆ ರಡ್ಡ್ ಮುಂಚಿ ಪಾಡ್ಗ ರಡ್ಡ್ ಮುಂಚಿ ಪಾಡೊಂದುಲ್ಲೆ ಐನ ಸೋಕ್ ಮಲ್ತು ಫ್ರೈ ಮಲ್ತೊನುಗ ಸೂಪರ್ ಅಪ್ನ ಬಂಬೆ ಸುಕ್ಕ ನಮ್ಮ ಮಗೆಲ್ಲ ಸುಕ್ಕ ಸುಕ್ಕ ಬಂದಿಲ್ಲ ಸುಕ್ಕ ಪಡ್ಡಾತೆ ಗೈಸ್. ಮಗನಲ್ಲ ಸುಕ್ಕ ಸುಕ್ಕ ಆನಂದ. ಮತ್ತೆ ಬಾಂಬೆ ಬಾಡ್ಗ. ಮಿಕ್ಸ್ ಮಾಡ್ಕೊಂತಾನೆ. ಎತ್ತದಿಲ್ಲ ಏನು ಎತ್ತದಿಲ್ಲ. ಅಂದ್ರೆ ಪೊಡಿ ಮಂತಿತ್ನ ಬಾಡಿಗೆ ಇತ್ತೆ. ಫುಲ್ ನೈಸ್ ಆವಡು ನಿಜ್ಲಿ ಇತ್ತು ಯಾವ ತುಲಿ ಮಸ್ತ್ ಪೊಡಿ ಆವಡು ನಿಜ್ಜಿ. ಮಿಕ್ಸ್ ಮಲ್ತೊನ್ಗ. ಉಪ್ಪು ಖಾರ ಚೆಕ್ ಮಲ್ತೊಂಡ ಅಣಿತ್ತೆ. ಪೂರ ಪಾಡೊನ್ಗ. ಇದು ಎಲ್ಲೆ ತುಂಡು ಬೆಲ್ಲ ಈಗ ರುಚಿಗೆ ಬೋಡಟ ಇಲ್ಲೇ ತುಂಡೈತೆ. ಬೆಲ್ಲ ಪಾಡುಂಡು, ಬೆಲ್ಲ ಪಾರ್ಜಿನ ಲಾಯ್ಕ್. ಬೆಲ್ಲ ಬೋಡಿತ್ನಾಗೆ ಬೆಲ್ಲ ಪಾಡೋಣ ಇತ್ತೆ. ನಾನು ಚುರುಕು ಪಾಡೊಂದಿಲ್ಲ. ಅವು ಮಾಂತದೆ ಗೊತ್ತುನತ್ತೆ ಹೆಚ್ಚು ಏತ್ನಿಗೆ ರುಚಿಗೆ ತಕ್ಕ ಉಪ್ಪು ಬಣ್ಣ ಎನ್ನ ಅಂದಾಜು ನಿಕ್ಲೆಗೆ ಆಪುಜಿ. ಮತ್ತೆ ಎಲ್ಲಿ ತುಂಡು ಬೆಲ್ಲ ಪಾಡೋಣ. ಜಾಸ್ತಿ ಬೊಚ್ಚಿ ತುಲಿ ಕಿನ್ನೆ ತುಂಡು ಬೆಲ್ಲ ಆಡೋದಿಲ್ಲ. ಮಿಕ್ಸ್ ಮಾಡ್ಕೊಂಡ್ವ. ಈತೆ ಸಿಂಪಲ್ ವಲ ಬಂಗ ರಾಪ್ ಆಪ್ ಅಡಿಗೆ ಬಾಂಬೆ ಸುಕ್ಕ ತುಲಿ ಆಯ್ತು. ಕಲ್ಲು ತಗೋದಿಲ್ಲ ತುಲಿ ತುಶುಕ್ ಬೇಯ್ದಿನ ಬಣ್ಣದ. ರೆಡಿ ಅನ್ ಗೈಸ್. ತುಲಿ ಇಲ್ಲಿ ಬಾಂಬೆ ಸುಕ್ಕ ರೆಡಿ. ಗ್ಯಾಸ್ ಬಂದ್ ಮಂತೊನ್ಗ, ಬಂದ್ ಮಂತೊಟ ಗ್ಯಾಸ್. ಸುಕ್ಕ ರೆಡಿ ಅಂಡ್ ಗೈಸ್. ತುಲೆ ಸೂಪರ್ ಬೈದಿಂಡು. ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ.